ಗುಡ್ ಈವ್ನಿಂಗ್ ಎಂಕಲ್. ಇನಿ ಹತ್ತೂರ್ದ ಸಾಂತಮಾರಿ ಸ್ಟಾರ್ಟ್ ಆತಂಡ್. ಸೊ ಹತ್ತೂರು ಪೋಂದುಲ್ಲ, ಪೆಟ್ರೋಲ್ ಬಾಟ್ರ ಬತ್ತ. ಮೂಲು ಎಮ್.ಆರ್.ಪಿ.ಎಲ್ ಪೆಟ್ರೋಲ್ ಪಂಪ್ ಮನ್ನಡ್ಕಾಡ್. ಗಾಡಿ ಫುಲ್ ರಶ್ ಉಂಡು. ವ್ಯಾಸರುಲ್ಲೇರು ನಮ್ಮನ ಏಪದ ಟೀಮ್ದ ಒಂದು ಆದರ್ಶರ್ನ ಅಣ್ಣೆ. ಆದರ್ಶರ್ ಇಡೇಟ್ ಉಲ್ಲೇರು. ಅಲೆ ಮೂಲು, ಅಲೆ ಮೂಲು. ಪಕ್ಕ ಒಂದು ರಡ್ಡು ಮಾರ್ವಾಡಿಲು, ಒಂಜಿ ಮಾರ್ವಾಡಿ, ಒಂಜಿ ಮಾರ್ವಾಡಿ. ಎಂತ ಗಾಡಿ ಮಾರೆ! ಸ್ವಲ್ಪ ಮುಂದೆ ಅಡ್ಜಸ್ಟ್ ಮಾಡಿ. ಹಾ, ಯಾವ ಬಿಟ್ಟೆ. ಪೆಟ್ರೋಲ್ ಬಂಕ್ ನೋಡ್ಲೆ. ಹೌದು, ಸರಿ. ಪೆದಾಡ್ಗ ಪೆಟ್ರೋಲ್ ಪಂಪ್ ಹಿಡ್ದು ಪೆದಾಡ್ಯಾ. ಯಾನೇ ಡ್ರೈವ್ ಬಂದಿಲ್ಲ. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ, ಇದು ಸತ್ಯ. ಹತ್ತೂರು ಭತ್ತ. ಪಾರ್ಕಿಂಗ್ ಬಾರಿ ದೂರ ಮಲ್ತೆ. ಲೈಟ್ ತೋಚಿ. ಹಾಂ, ಅಕ್ಲೆ ಒಲ್ಪ ಒಂದು ಯಾನು ಪಿರಿಯಡ್ ಬಾಕಿ. ಎನ್ನನು ಒರಿ ಹುಡುಗೆ ಹಿಂಸೆ ಮತ್ತು ಕ್ಯಾಂಡ್ಲ್ ತಂತೆ. ಸೊ ಇತ್ತೆ ಸೇಫ್ ಆಯಾನು ದೇವಂಡ ಏರ್ ಕ್ಯಾಂಡಲ್ ಒಂದು ಎಂತ ಜಪಾನ್ ಪೋಂದು ರಗಳೆಚ್ಚ. ಗೊತ್ತಾರ ಪ್ಲೇಸ್ ಬಂದೇನೆ. ದುಮ್ಮು ಮುಲ್ಪ ಕ್ಯಾಂಡ್ಲ್ ಬರ್ತದೆ. ಮುಲ್ಪ ದೇವಸ್ಥಾನ ಹರಕೆ ಕಾಣಿಕೆಯಿಂದ ಪೂರ ತೀರ್ಥ ಬರ್ತದೆ. ಒಂದು ಚರ್ಚ್, ಪ್ರೇಯರ್ ಹಾಲ್ ಈ ಸೈಡ್ ಉಂಡು. ಪ್ರೇಯರ್ ಉಂಡು. ಸೊ ಉಲೈ ಪವರ್ ಆಪೋಸಿಟ್ ಪ್ರೇಯರ್ ಆವೊಂದು ಇಪ್ಪುನಗ ಮೊಬೈಲ್ ವಿಡಿಯೋ ಮಂತನ ಡಿಸ್ಟರ್ಬ್ ಆಪುಂಡು. So that's why we can't go inside ನಾವು. ಇದು ಚರ್ಚ್ ಉಂಡು, ಸೈಂಟ್ ಬೆಸಲಿಕನ್. ಸೊ ಪ್ರೇಯರ್ ಪೂರ ಆಂಡ. ಉಲೈ ಪೂರ ಪೆತ್ತೇರ್ಕಡೆ ಸುರು and shopping the shopping ಮನ್ಪರ college shop line. Sweet corn ಎಂತ ಹೇಗುಂಟಾ? ನೇಮಿ ನೇಮಿ ಹೇಗುಂಟು? ಸೂಪರ್ ಉಂಟಾ? ಅವರಿಗೆ ದುಡ್ಡು ನೀನೇ ಕೊಡು. ಹಾಗಾದ್ರೆ ಅವ್ರಿಗೆ ದುಡ್ಡು ನೀನೇ ಕೊಡು. ಚಂದ ಉಂಟಲ್ಲ? ನೀನು ಫಸ್ಟ್ ಹೇಳಿದ್ ನೀನು. ಇನ್ನು ಹೇಳಿದ್ರೆ ಲೆಕ್ಕ ಇಲ್ಲ. ನಾವು ಚೆನ್ನಾಗಿದೆ ಅಂತ ಹೇಳಿದ್ರೆ ಲೆಕ್ಕ ಇಲ್ಲ. ನಾನು ಹೇಳಿದ್ದೇನಲ್ಲ, ಚೆನ್ನಾಗಿದೆ. ಹಾ, ಅದೇ ನಂಗಡ್ಡಿ ಲಾಸ್ಟ್ ಉಲ್ಲೇರು. ಮೂಲು ಡೆಡ್ ಎಂಡ್ ಉಲ್ಲೇರು. ಮೂಲು ಸ್ವೀಟ್ ಕಾರಣ ತಿಂದೆ ಅಂಕ್ಲೆ ಸೋಕು ಮಂದೇರು. ಫಸ್ಟ್ ಇಲ್ಲಿ ये जलेबी बनी. ಹಾ, ಈ ಜಲೇಬಿ ಬಂದಿದೆ. जलेबी तो बाद में, स्वीट होने के बाद. ಅವ್ರು ಮಾಡ್ಬೇಕು ಫಸ್ಟಿಗೆ. ಓ ಫ್ಲೇವರ್. ಹಾ, ಹೇಳಿ, ಈಗ ಹೇಳಿ. ಓ ಫ್ಲೇವರ್ ಉಂಡು, ಮಾಕ್ಟೇಲ್, ಗ್ರೀನ್ ಹೆಂಗೊಂಜಿ ಗ್ರೀನ್ ಆಪಲ್ ಅವು. ಹಾಂ, ಅದೇ ಕೆಫೆ ಮೊಜಿಟೋ. ಒಂದು ನಮ್ಮನೆ ಜನ ಅಲ್ಲ ಮೇರಿ ಕರ್ನಾಟಕ ಮಾತ್ರ ಮೀತದಿ ಒಂದೇ. ಬಾರಿ ಖುಷಿ ಇಟ್ಟುಲ್ಲೇರಾರು. ಓಕೆ, ದಾದ ಬಾಡ್ದು ಕೊರ್ಪಾರ. ಒಂದು ಕ್ಯಾಂಡ್ರಲ್ ಲೈಟಿಂಗ್ಸ್ ದಾ. ಅವು ಮೇರ್ನ ಓನರ್ ಮೇರ್ ಎತ್ತ. ಓ ಫ್ಲೇವರ್ ಯಾವ್ದು ಸರ್? ಈರ್ನ ಫೇವ್ರೇಟ್ ಒನ್. ಇದು ಫ್ಲೇವರ್ ಉಂಟು. ಏನು ಮಾಡ್ತಾರೆ? ಅಲ್ಗಳೆ ಅಲ್ಗಳೆ ಜೋರ್ ಅಲ್ಗಳೆ ಮಾತಾರೆ ಇಲ್ಲ. ಒಂಜಿ 30 ಜಾಸ್ತಿ ಬಾಡ್ಲ ಅಂದ ನನ್ನ ಬಿದ್ದಣ್ಣ ಅಂತ. ಪೊಲೀಸ್ ಹಾಕ್ಲಿ ಪೂರ ಮೂಲೆಯಲ್ಲಿ ಎಂಕ್ಲ ಅಲ್ಪ ಪೋಣ ದಾಲ ಕೊಡೋದಿಲ್ಲ. ಹಾಂ, भैया दो. ಲಿಂಬು ಸರ್ಬ. कितना? ಅಂದ ಅರ್ಧ ಆದ ಅಂತ ಇರಂದು ಎಂಗ್ಲೇ ಗೊತ್ತು ಅಂತ. ನಿಮಿಷ ಬೊಕ್ಕ ಕೇಳುಗ ಐದು ಬೊಕ್ಕ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಇರುತ್ತೆ, ಬಿಸಿ ಇರುತ್ತೆ. ಆದ ಪಾಡ್ನೆ ಅಂದವಿ. ಹೌದು, ಓ ಬ್ಲ್ಯಾಕ್ ಕರೆಂಟ್ ಅವು. ಅದು ಬ್ಲೂ ಕರೆಕ್ಟ್ ಇವಾಗ ಒಂದು green mint. Green mint ಯಾಬ ಎಂಕ್ಲು ಮಾತಲ ಟೇಸ್ಟ್ ಮನ್ಪುಗೇನೆ ವಾರಾನೆ. ಕತ್ತೆ ಒಂದೇ ಒಂದೇ ಗ್ಲಾಸ್ ಆಜಿ ಸ್ಟಾಕ್ ಮಾಡೋಣ. Strawberry. Strawberry, green apple. Green apple ಒಳ್ಳೆ. ಎಂಕ್ಲೆಗೋಸ್ಕರ ಇತ್ತೆ ಉಡತ್ತೊಂದುಲ್ಲ ಪ್ಯಾಕೆಟ್ ಇದ್ರದ್ದು ಎಂಕ್ಲೆಗಿಂದ ಇದ್ದಿತ್ತೆ. ವಾವ್. ಅಣ್ಣ ಮುಗಿ ನಾ ಗ್ಲಾಸ್ ಅಣ್ಣ ನಾನು ಗ್ರೇಪ್. ಹಾಂ. ಆರೆಂಜ್ ಉಂಟು. ನನ್ನ రెండు ಗ್ಲಾಸ್ ಪಾಡೋಣ. D S P block ಮಾಡಕ. D S P block ಇತ್ತೆ ಒಂದು ಮೇಯ್ನ್ ಚೀಸ್ ಬಾಕಿದ ಪೂರ ಕೂಡಲೇ ಅವು ಪೊಕ್ಕಡೆ ವಾಡಿನಾರೆ. ನಾನು ಮೇರ್ನ ಬೇಲೆ ಉಂಟು, ನನ್ನ ಮೇರ್ನ ಬೇಲೆ. ಪೂರ. ಅದೇ ಆರು ತೆತ್ತದ ಪಿರ ಮೇರೆಗೆ ಕೊರಿನೆ ಮಾರಿ ಅಲಂಕಾಲೆ ಆರು ದಿಂಜದ ಕೊರ್ರ ಮಾತ್ರ. ವಾ. ಟ್ರಾನ್ಸ್ಪೋರ್ಟ್. ದಾದ ಮುಚ್ಚಲ್ ದಿಂಜದ. ಮೊಜಿಟೋ ಒಂದು ಕೊರಿಯರ್ ಅದೇ. Green apple, blueberry. ಒಂದು ಫುಲ್ ಒಂದಕ್ಕೆ ದಾದ ಮಾಡ್ತಾರೆ. ಇದು ಒಂಜಿ ಫ್ಲೇವರ್ the ಬಣ್ಣ. Star. Mojito, S, ಮೊಜಿಟೋಗೆ green apple ಇದು ಒಳ್ಳೇದುಂಟು ಮತ್ತೆ. ಎಂತ ಉಂಟು? ಕ್ಯಾಸರ್ ಎಂತ ಉಂಟು? ಸೂಪರ್ ಉಂಟು. ಅದೇ ಅರೆ ಎಂತದ ನಿಮ್ಮ ನನಗೆ ಕೈಯಲ್ಲಿ ಇಡ್ಲಿಕ್ಕೆ ಜಾಗ ಇಲ್ಲ ಮಾರ್ರೆ. ಮಾರ್ವಾಡಿಗಳೇ, ಹೇಗುಂಟು? Super with star bus logo ಇದೆ. ಅದು ಇವ್ರದ್ದೇ ಲೋಗೋ ಇರೋದು. ಯಾವುದು? F M mojito. Just looking like star bus. ಹೇಗೆ ಹೇಗುಂಟ? ಇದು ಕಟ್ ಮಾಡಬೇಕು. ಆಯ್ತು ಆಯ್ತು. ಮರ್ಯಾದೆ ತೆಗಿತೆ ಅಂತ ಅದನ್ನು. ಬಲೆ ಬಲೆ ಬಲೆ. Okay, super. It's thank you. YouTube ಬರ್ಕೊಂಡು ತೂಲೆ, ಸತೀಶ್ ಕಿರೋಡಿ ಉಂಟು. ಸತೀಶ್ Kirodi, Kirody. Okay okay, fine. ನಾಯ್ಕು subscribe ಮಾಡಿ ಒಂಟೇರು ಅವಾಂಡ್ಲೊಂಜಿ ತಿಕ್ಕಾಡು. ಸೂಪರ್ ಇದ್ದೀರಿ ಮಾತ್ರ. ಮೊಜಿಟೋ, ಆ ಕೇರಳದ ಕುಲ್ಕಿ ಸರ್ಬತ್. ಯಾರ ಎಂದಿರ ಮಾರೆ, ಆ ಕುಲ್ಕಿ ಸರ್ಬತ್ ಅಂತ ಪಾಪ ಅಕ್ಲೊಂಜಿ ಬ್ರ್ಯಾಂಡ್ ಕ್ರಿಯೇಟ್ ಮಾಡಿದ್ದಾರೆ. ಸೂಪರ್ ಉಂಟು. ಬಚ್ಚಂಗ ರಾಶಿ ಹತ್ತೂರು ಶಾಂತಮಾರಿ ಮುಗ್ಗಿನ ಎಂಕ್ಲೇನಿ ಇನಿ ಶಾಂತಮಾರಿ. ಶಾಂತಮಾರಿ ಕನ್ನಡದಲ್ಲಿ, ಇಂಗ್ಲಿಷಲ್ಲಿ. ಅದಲ್ಲ ಮಾರೆ, ಅದು ಮರ್ಯಾದೆ. ಎಸ್, ಏನಿತ್ತ ವ್ಲಾಗ್ ಈತೆ. Viral ಆಗೋದು ರೀಲ್ಸ್ ಯಾವುದು ಆ ಥರ. ಆಣತಿದಾಡೆ 10:30 ಅಂಡ್ ಬೇಗ ಹತ್ತಿತ್ತ ಎರಡು ಗಂಟೆಗೆ. ಎಡಮ ಗಂಟೆಗೆ. ಲೈಟ್ ಕಡಿಮೆ ಉಂಟು ಮಾರೆ ಇಲ್ಲಿ. ಈಗ ಬರ್ತದೆ. ಸೂಪರ್. ಚಂದ ಉಂಟು. ಯಾನೇ ಪೊರ್ಲುಲ್ಲೆ, ಯಾನೇ ಪೊರ್ಲುಲ್ಲೆ. मस्त जोक मारा रे या, हंस रे हलकट हंस. ಎಸ್, ಇಂಥ ವ್ಲಾಗ್ ಇಡೆಗೆ ಮುಗಿಪುಕ್ಕ ತಿಕ್ಕ ನೆಕ್ಸ್ಟ್ ವ್ಲಾಗ್. ಒಂದು ಏನಂಕ್ಲು ಫಸ್ಟ್ ಡೇ ಬತ್ತಿನ ಹಿಡ್ದತ್ರ ರಶ್ ಒಂಚೂರು ಕಡಿಮೆ ಇತ್ತು. ನೈಟ್ ಅದು. ಅಕ್ಕ ಏನ ಬಣ್ಣ. ಫಸ್ಟ್ ನೈಟ್. ಅತ್ತು, ಫಸ್ಟ್ ನೈಟ್ ಅತ್ತು, ಫಸ್ಟ್ ಡೇ. ನೈಟ್ ಅತ್ತ, ಫಸ್ಟ್ ನೈಟ್ ಔಟ್. ಕ್ಯಾಂಡ್ಲದ ದಾಟಿದು ಮರೆ. ಗಾಡಿ ಡ್ರೈವರ್ ಅದು ಬಂಗಾಂಡೆ ನಾನು ಜಪ್ಪರ ಬಿಡ್ತಿದ್ದಾರೆ ಗಾಡಿ ಹಿಡ್ದು. ರಡ್ಡು ಜನ ಅಣ್ಣದೇ ತೊಲ್ಲೆ, ಅಣ್ಣದೇ ತೊಲ್ಲೆ ಅಂತ. ಓಕೆ, ಎಂಜಾಯ್ ಅಂಡ್ ನಿತ್ತ ವ್ಲಾಗ್. ನೆಕ್ಸ್ಟ್ ಕುಡೋರ್ ದಿಕ್ಕಗ ಇಂಥ ವ್ಲಾಗ್ ಎಡೆ ಹೆಣ್ಣು ಮನ್ಪ. Okay, tata, bye bye, good night.